ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಿಗಲಿಗೆ ಮೊಮೋಸ್ ದ ರೆಸಿಪಿ ಎಂಚ ಮಲ್ಪುನ್ ಬಂದು ತೋಜಾವ ಮೊಮೋಸ್ ಮಲ್ಪರೆಗ್ ಫಸ್ಟ್ ಯಾನೊಂಜಿ 200 ಗ್ರಾಮ್ ದಾತ್ ಮೈದಾ ಹಿಟ್ಟಿಗೆ ತೊಂದೆ ಮಲ್ಲ ಕಪ್ಪುಡು ಒಂಜಿ ಕಪ್ಪುಗೆ ತೊಂಡ ಸೈ ಈ ಹಿಟ್ಟಿಗೆ ಯಾನಿತೆ ರುಚಿಗೆ ಬೋಡಾಯ್ನತ್ ಉಪ್ಪು ಪಾಡ್ವೆ ಬೊಕ ಒಂಜಿ ಚಮಚ ಎಣ್ಣೆ ಪಾಡ್ವೆ ಅನ್ನಿಕ್ ಒಂದು ರಡ್ಡಲ ಪಾಡ್ದಾಯ್ ಬೊಕ್ಕ ಸರಿ ಕೈಟ್ ನಮ್ಮರ ಮಿಕ್ಸ್ ಮಲ್ತಿಗೆತ ನೋಡು ಎಣ್ಣೆ ಬಕ್ಕ ಉಪ್ಪು ಮಿಕ್ಸ್ ಆವಡಿ ಇಟ್ಟು ದೊಟ್ಟಗು ಮೊಮೋಸ್ ಮಲ್ಪರೆಲ್ಲ ಮಸ್ತ್ ಬಂಗಜ್ಜಿ ಈಸಿ ಟಾಪುನೆ ಅಂತೋಜವ ಈಸಿ ಮೆಥಡ್ ಏನ್ ಚಿಕನ್ ಮೊಮೋಸ್ ಮಲ್ಬೇನಿನಿ ಇತ್ತೆನ್ನಕ್ಕೆ ಒಂತೆನೆ ನೀರ್ ಪಾಡ್ದು ಹಿಟ್ಟನ ಅದ ಮಲ್ತಿಗೆತನ್ವೆ ಹಿಟ್ಟು ಅದ ಮಲ್ಪನಗ ಮಸ್ತ್ ನೀರ್ ವರಾನೆ ಪಾಡ್ರ ಬಲ್ಲಿ ಬಕ ಹಿಟ್ಟು ಮಸ್ತ್ ಗಟ್ಟಿ ಅವರ ಬಲ್ಲಿ ಬಕ ಮಸ್ತ್ ನೀರ್ ಅವರೆಲ್ಲ ಬಲ್ಲಿ ಇಂಚ ಹಿಟ್ಟು ಅದ ಮಲ್ತಿಗೆತ್ತು ನೋಡು ಯಾನಿ ಚಿಕನ್ ಮೊಮೋಸ್ ಮಲ್ಪುನು ನೆಕ್ಸ್ಟ್ ಟೈಮ್ ನಿಗಲವರ ವೆಜ್ ಮೊಮೋಸ್ ಲ ಮಲ್ತು ತೋಜಾವೇನು ಇಂಚ ಹಿಟ್ಟನು ನಾನೊಂಜಿ 10 ನಿಮಿಷ ಬಾಯಿ ಮುಚ್ಚಿದ ದೀಪೆ ಇತ್ತೇನು ಒಂದು ಚಿಕನ್ ಗೆ ತೊಂದಿನಿ ಒಂಜಿ 200 ಗ್ರಾಮ್ ದಾತು ಚಿಕನ್ ಗೆ ತೊಂದೆ ಉನೇನು ಕಿನಿ ಕಿಂಜ ಪೀಸ್ ಮಲ್ತದ್ದು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ದಿಗೆ ತೊನ್ವೇನು ಗ್ರೈಂಡ್ ಮಲ್ದಿನ ಚಿಕನ್ ಒಂದು ನೆಕ್ ಬೆಳ್ಳುಳ್ಳಿ ಬೊಕ್ಕ ಕಾಯಿ ಮುಂಚೆ ಸಣ್ಣ ಮೂರ್ದಿಗೆ ತೊಂದಿನ ಸಣ್ಣ ಮೂರ್ದಿಗೆ ತೊಂದಿನ ನೀರುಳ್ಳಿ ಒಂಜಿ ಮಲ್ಲ ನೀರುಳ್ಳಿಗೆ ತೊಂದಿನ ಒಂದು ಎಣ್ಣೆಕ್ಕೆ ಪಾಡುವೆ ಒಂದು ಉಲಾಯ್ದ ಸ್ಟಫಿಂಗ್ ಪಾಡ್ನ ಇಂಚ ಮಲ್ಪೊಡ್ನಮ್ಮ ಚಿಕನ್ ಗ್ರೈಂಡ್ ಮಲ್ದಿಗೆ ತೊಂಡನೆ ಮಿಕ್ಸಿಡ್ ಲಾಯ್ಕ್ ಹಾಪುಂಡವು ಜನ ಕಿಂಜ ಪೀಸ್ ಮಲ್ತದ್ಲ ಪಾಡೋಲಿ ಅವು ಸರಿ ಬರ್ಪುಚಿ ಒಂಜಿ ಚಮಚ ಎಡ್ಡೆ ಮುಂಚಿ ಪಾಡಿ ಅನ್ನೆಗ್ ಇತ್ತೆ ರುಚಿಕ್ ಬೋಡ ಏನ ತುಪ್ಪು ನೆಕ್ಕೆ ತುಪ್ಪು ಬೋಡು ಚಿಕನ್ಗ್ ಆ ತುಪ್ಪು ಪಾಡ್ನಿ ಬಕ್ಕ ಒಂಚೂರು ಅರ್ಧ ಚಮಚದಾತಿ ಎಣ್ಣೆ ಪಾಡ್ ಸರಿ ಮಿಕ್ಸ್ ಮಲ್ತಿಗೆತ್ತ ನೋಡು ನೀನು ಮಿಕ್ಸ್ ಮಲ್ತಿಗೆ ತೊಂದೆ ಹಿಟ್ಟಿಲ 10 ನಿಮಿಷ ಬಕ್ಕ ರೆಡಿ ಆತನೊಂದು ಇತನೆತ್ತ ಉರುಡೆ ಮಲ್ತಿಗೆ ತೊಂದೆ ಉರುಂಡೆ ಒಂಚೂರು ಹಿಟ್ಟು ತಾಗಾದು ಏನು ಪೂರಿ ತಂಚ ಲಾಟದಿಗೆ ತೊನ್ವೆ ತೆಳು ಲಾಟೋಡು ನೀನು ದಪ್ಪ ಲಾಟ್ರ ಬಲ್ಲಿ ನಮ್ಮ ಲಾಟಿನ ಶೇಪ್ ಬತ್ತು ಜಂದಂಡ ಒಂಜಿ ತಟ್ಟೆ ಒಂಜಿ ಪೂರಿದಾತ್ ಮಲ್ಲದ ತಟ್ಟೆಡ್ ಕಟ್ ಮಲ್ತಿದ್ಲ ಶೇಪ್ ಮಲ್ಪೊಲಿ ಇಂಚ ಅವಡು ಈತ ತೆಳು ಅವಡು ನೆಕ್ಕಿತ್ತೇನು ಒಂದು ಸ್ಟಫಿಂಗ್ ಜಿಂಜಾವೆ ಒಂಜರ ಚಮಚದ ಪಾಡೋಡೆ ಅನ್ನಿ ನಮ್ಮ ಪಾಡ್ನಾಗ ಇತ್ತೆ ಫಸ್ಟ್ ಒಂಜಿ ಸೈಡ್ ಇಂಚ ಫೋಲ್ಡ್ ಮಲ್ದಿಗೆತ ನೋಡು ಆರಾಮ್ಡ್ ಮಲ್ಪೋಡು ಅಮಸರ ಮಲ್ಪರೆ ಬಲ್ಲಿ ಒಂಜಿ ಸೈಡ್ ಮಲ್ತದು ಉಲ್ಟಾ ಸೈಡ್ ಇಡ್ಲ ಮಲ್ಪೋಡು ಇಂಚೆನೆ ಒಂದೊಂದ್ ಚೂರ್ ನಿಗಲಿಗೆ ಎನ್ನ ಬಿರಿಲ್ಡ ಸರಿ ತೋಜೊಂದಿಚ್ಚಿ ಉಲ್ಟಾ ಸೈಡ್ ಮಲ್ತಂಡ ಸೈ ಇಂಚ ಇತ್ತಂತೆ ತೋಜುಂಡು ರೆಡ್ ಸೈಡ್ ಲ ಮಲ್ತದು ಈ ಸೈಡ್ ದೇನ ಫೋಲ್ಡ್ ಮಲ್ಪೊಡು ಬೊಕ ಐಕ್ ಟಚ್ ಮಲ್ತದು ಇಂಚ ಮಲ್ಪೊಡು ಕೈಟ್ ಒತ್ತದು ಪತ್ತುಂಡ ಸೈ ಸರಿ ಪ್ಯಾಕ್ ಆಪುಂಡದಾಗ ತೆನ್ನಿಗೆಲ್ಲ ತೋಜಾವ ಇಂಚ ಶೇಪ್ ಆತನಂದು ಈ ಶೇಪ್ ಬರ್ಪುಂಡು ನಮಕ್ ಓ ಶೇಪ್ ಮಲ್ಪರೆ ಸುಲಭ ಆಪುಂಡು ಆ ಶೇಪ್ ಮಲ್ಪೊಲಿ ಯಾನಿತ್ತೊಂಜಿ ರಡ್ಡು ಮುಜಿ ಶೇಪ್ ತೋಜಾವ ಅನಿಗೆಲ್ಲ ಇಂಚ ಮಲ್ಪುನ್ ಬಂದು ಲಾಟಿನ ಮಾತ್ರ ಒಂದು ಮಸ್ತ್ ತೆಳು ಅವಡು ದಪ್ಪ ಅಂಡ ಅವು ಮಸ್ತ್ ಗಟ್ಟಿ ಗಟ್ಟಿ ಆಪುಂಡು ಮೊಮೋಸ್ ಅಂಚ ಗಟ್ಟಿ ಅವರೇ ಬಲ್ಲಿ ತೆಳು ಇಪ್ಪುಡು
ತೆಳು ಅಂಡೊಂತರ ಟ್ರಾನ್ಸ್ಪರೆಂಟ್ ದಂಚ ತೋಜುಂಡವು ಬೇಯ್ತಾ ಇಬಕ ಮಸ್ತ್ ಲಾಯ್ಕ್ ತೋಜುಂಡು ಮಸ್ತ್ ದಪ್ಪ ಅಂಡ ಪುಡಾರೆಲ್ಲ ಪುಡ ಉಂಡವು ಇತ್ತೆ ಒಂದು ನೀರ್ ಗೆತ್ತಂದಾನೆ ಒಂದು ನೀರ್ನ ಸುತ್ತ ತಾಗೌಡು ತಾಗದೊಂದು ಫುಲ್ಲು ಮಡುತ್ತದ ಗೆತ್ತ ನೋಡು ಒಂಜಿ ಸೈಡ್ ನಮ್ಮ ಕರಂಜಿ ಮಲ್ಪನ ಗೆಂಚ ಮಲ್ಪುವ ಸೆಂಟರ್ಗೆ ಸರಿಯಾದ ಪಾಡ್ದಿಪ್ಪೊಡು ಇಂಚ ಫೋಲ್ಡ್ ಮಲ್ತದ ತೆನ್ ಕೈಟ್ ಗೆತ್ತನ್ವೆ ಒಂದಿಂಚ ಪತ್ತಂಡ ಸೈ ಒಂದೊಂಜಿ ಶೇಪ್ ಆತಂಡು ಇತ್ತೇನು ನನ್ನೊಂಜಿ ತೋಜಾವೆ ಹೆಚ್ಚಾದ ಮೊಮೋಸ್ ಇಂಚ ಮಲ್ಪುವೆರು ಜಾಸ್ತಿ ಜನ ಒಂದು ಸುಲಭ ಉಂಟು ಮತ್ತೆ ಮೋದಕದ ಟೈಪ್ ಬಿಡು ಬರ್ಪುಣೊಂದು ಇಂಚ ಮಲ್ತದ ಚೂರು ಒಂದೇನು ಇಂಚ ತಿರ್ಗಂಡ ಸೈ ಹೆಚ್ಚಿನ ಗುಳಿಂಚ ಮೊಮೋಸ್ಲ ಮಲ್ಪುವೆರು ಒಂದು ಮಸ್ತ್ ಸುಲಭ ಆಪು ಇತ್ತ ನೀರ್ ದೀತೆ ನೀರ್ ಸರಿ ಬೆಚ್ಚ ಆತಂಡು ಒಂದು ಸ್ಟೀಮ್ ಮಲ್ಪನ ಬಾಜನಗ್ಲ ಎಣ್ಣೆ ಪೂಜಿದಿತ್ತೆ ಎಣ್ಣೆ ಮಾತ್ರ ಪೂಜಿದಿತ್ತಿಲೆ ಈಜಿನ ಅಂಟುಂಡವು ಸರಿ ಅದ್ಲಕ್ಕೊಂದು ಬರ್ಪೂಜೆ ಇತ್ತೆನ್ನ ಮೊಮೋಸ್ ರೆಡಿ ಆತಂಡು ಬೇತೆ ಬೇತೆ ಶೇಬುದ ನಿಂಚ ಸ್ಟೀಮ್ ಮಲ್ಪರ ದೀಪೆ ಇಂಚ ಬೇತೆ ಬೇತೆ ಟೈಪ್ ಮಲ್ದೇನು ನೀರ್ ಸರಿ ಕೊದ್ದಿದಿತ್ನ ಹೆಸರದು ಬೇಗ ಬೈಪುಂಡು ಮತ್ತೆ ಬಾಯಿ ಮುಚ್ಚಿದೇನು 17-18 ನಿಮಿಷ ಬೇಯರೆ ಬಿಡ್ಪೆ ಜಾಸ್ತಿ ಪುರ್ತುಲ ಬೇಯಿ ಪಾಡ್ಚಿ ಚಿಕನ್ ಲೈ ತೊಟ್ಟುಗೆ ಲಾಯ್ಕಾದ ಬೇಯ್ದಿಪ್ಪುಂಡು ಇತ್ತೆ 17-18 ನಿಮಿಷ ಬಕ್ಕ ಅನ್ನಿಗಲೆ ತೋಜ ಒಂದಿಲ್ಲ ಸರಿ ಬೇಯ್ದನೊಂದು ಇನ್ನ ಮೊಮೋಸ್ ರೆಡಿ ಆತಂಡು ಐಕೆ ಏನಿತ್ತೆ ಚಟ್ನಿ ರೆಡಿ ಮಲ್ಪೆ ರೆಡ್ ಕೆಂಪು ಮುಂಚಿಗೆ ತಂದೆ ಒಂಜಿ ಮಲ್ಲ ಟೊಮೆಟೊ ಒಂದು ಏನು ಬೆಚ್ಚ ನೀರಿಗೆ ಪಾಡ್ದು ಹೊರ ಕುದ್ಯಾದ್ಗೆ ತೊನ್ನುವೆ ಮತ್ತೆ ಒಂದು ಚಪ್ಪೆ ಹಾಕಿನ ಗ್ರೈಂಡ್ ಮಲ್ಪರುಂಡು ಮತ್ತೇನು ಒಂಜಿ ಕಡಾಯಿಗೆ ಒಂಜಿ 2 ಚಮಚ ಎಣ್ಣೆ ಪಾಡ್ದೆ ಐಕ್ ಒಂಜಿ ಮೂಜಿ ಬೆಳ್ಳುಳ್ಳಿ ಕಿಂಜ ಕಿಂಜ ಎಸಲ್ ಬೆಳ್ಳುಳ್ಳಿನ ಕಟ್ ಮಲ್ ಪಾಡ್ದೆ ಬೆಳ್ಳುಳ್ಳಿ ಚೂರು ಫ್ರೈ ಹಾಕಿನ ನೆಕ್ ಒಂದು ಪೇಸ್ಟ್ ಮಲ್ತಿನೇನು ಪಾಡುವೆ ಒಂದು ಚಟ್ನಿ ಮೊಮೋಸ್ ತಿಂದ್ರೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಬೊಕ್ಕ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರು ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸರಿ ಇಂಚ ಮಿಕ್ಸ್ ಮಲ್ಪೋಡು ನಮಕ್ ಖಾರ ಜಾಸ್ತಿ ಬೋಡು ಅಂಡ ಮುಂಚಿ ಜಾಸ್ತಿ ಪಾಡೋಲಿ ಇಜಿಂಡ ಚಿಲ್ಲಿ ಸಾಸ್ಲ ಪಾಡೋಲಿ ಒಂಚೂರು ರೆಡ್ ಚಿಲ್ಲಿ ಸಾಸ್ ಪಾಡೋಡು ಇತ್ತೇನು ಸೋಯಾ ಸಾಸ್ ಪಾಡುವ ಒಂಜಿ ಅರ್ಧ ಚಮಚದತ್ತು ಜಾಸ್ತಿ ಪಾಡ್ರ ಬಲ್ಲಿ ಚೂರು ಅರ್ಧ ಚಮಚ ಪಾಂಡೆಯವು ಅರ್ಧ ಚಮಚದತ್ತು ವಿನಿಗರ್ ಪಾಡೋಡು ಸರಿ ಮಿಕ್ಸ್ ಮಲ್ತ್ಗೆತ್ತು ನೋಡು ನೀನು ಇತ್ತೆ ರುಚಿಗೆ ಪೋಡ ಏನತ್ತು ಉಪ್ಪು ತೆನ್ನ ಚಟ್ನಿ ಎಲ್ಲ ರೆಡಿ ಆತಂಡು ತೆನ್ನ ಮೊಮೋಸ್ ಬೊಕ್ಕ ಚಟ್ನಿ ನಿಕುಲೆಂಚ ಟ್ರೈ ಮಲ್ಪ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಯಾನ್ ಟ್ರೈ ಮಲ್ತದೆ ನಿಗಲೆಕ್ಲ ತೋಜಾದಿನಿ ಒಂದು ಟೇಸ್ಟ್ ಆಪುಂಡು ಬಂದು ಬೇತೆ ಬೇತೆ ಶೇಪ್ಡ್ ಮಲ್ದೆ ಬರ ಟ್ರೈ ಮಲ್ತು ತೂಲೆ ಖಂಡಿತವಾದ್ಲ ಓಕೆ ಬಾಯ್.